ಇರ್ದಾದಕ್ಕೆ ರೆಡಿ ಆಯ್ನಿ ಇಲ್ಲಡೆ ಬತ್ತಿದ ನೀ ಯಾರೇ ಗಮ್ಮತ್ ತಿನ್ನಿಯರ ಈತ ಮಲ ತುಂಡು ದೊಂಡ ರಂಜಿತರ ಫುಲ್ಲು ಫ್ಯಾನ್ ದೂರ ಇರ್ದಾದಕ್ಕೆ ರೆಡಿ ಆಯ್ನಿ ಇಲ್ಲಡೆ ಬತ್ತಿದ ನೀ ಯಾರೇ ಗಮ್ಮತ್ ತಿನ್ನಿಯರ ಈತ ಡಿನ್ನರ್ ಉಂಟು ಅತ್ತು ಅಗ್ಗೆಲು ಅವು ನೆನಪಿದಿಲ್ಲ ಡಿನ್ನರ್ ದೋನಸ್ ಮಾತ್ರ ನೆನಪಿದಿ ನನವಂತನೇ ಅಗ್ಗೆಲು ಉಂಡು ಅಂತೀರ ಡಿನ್ನರ್ ಉಂಡು ಅಂತೀರ ಅಂಚೆ ರಡ್ಡು ದಿನ ರಜೆ ಅಂತದ್ದು ಒಂದು ಕಲ್ವೀರ್ ಮತ ರಜೆ ಅಂತ ಇನ್ನ ಮದುವೆಗೆ ಆರನ ಮದುವೆಗೆ ಐದು ದಿನ ರಜೆ ಆತ ಇರು ನಾನು ಮೂಜಿದಿನ ಕೇಂದನೆ ಪನ್ನೀರ್ ಹಬ್ಬ ದಿನ ಅಲ್ಲ ಕೇಂದ್ರ ತುಂಬಿತ್ತೇನೆ ಬುಕ್ಕಿಂಗ್ ಅಂಬಿಯಾಡಿ ಪೇರೆ ಪೂರ ಬೇರೆ ಪನೋಡಿರು ಶನಿವಾರ ಬೇಲೆ ಪಾಡು ಉಲ್ಲೆನ್ ತೋಸ್ಪೇರ ಅತ್ತೆ ಬೇಲೆ ಪೂರ ಎನಿಕ್ಲ ಎಂಚಿನುಂಡು ಬಾಜಂದ ಪೂರ ಬೇಡ ನಾನು ತಾನೆ ಇದಕ್ಕೆ ಎಂಕ್ಲು ದೆಕ್ಕಾಯಾಡ ಎನ್ನೆಲ್ಲ ಬತ್ತಿತ್ತೇರು ಇರ್ದ ಇವತ್ತಿ ಜರಿಯೇ ಏ ಇರಲು ಇಂದು ಬಜ್ಜಿ ಇಂದು ಬಚ್ಚಿರ ಬರ ಕೊಡ್ದ್ಲೆಪ್ಪಡ ಚಂದ ಬತ್ತಿಜಿ ನಾತೆ ಬೋನ್ ಕುಲ್ಲಿ ಬತ್ತಿನಕ್ಲಿ ಯಾವ ಹಾ ಪಲ್ಲೆ ಡ್ಯಾನ್ಸ್ ಮುಂದಿರಿಜ್ಜ ಡ್ಯಾನ್ಸ್ ಯಾಂಬೈದಿನ ಕೋರ್ತಿನಾರೆ ಓ ಗಮ್ಮತ್ ತಿನ್ನಿಯರ ಯಾಂಬೈದಿನ ಆಗಿಲ್ಗ ಡ್ಯಾನ್ಸ್ ಮುಂದಿರುಂಡು ಅಂದು ಇರವಳು ಸಾಧ್ಯ ಬನ್ನಾಗ ಏರೇರೆಗೆ ಬರ್ಪವನೊಂದು ಬರ್ಪಾರ ಕೆಬಿಗೆ ನನ್ನಕ್ಲಿ ಮತ್ತೆ ಬರ್ಪವನೊಂದು ಬರಂತ ಅವಳು ಏರ ತಿಕ್ಕಿರತ್ತ ಬನ್ನಾಗ ಅಜ್ಜಿನಾಗ್ಲಿ ಅಜ್ಜ ಅಜ್ಜಿನಾಗ್ಲಿ ತೋಟಡ ಅಜ್ಜ ಏರ പൊന്നൂർ ആർ ನೀವೇ ನಾಚಿಕೆ ಹಾಪುಂದಾನೆ ನನ್ನ ಡಿಮ್ಯಾಂಡ್ ಐಟೆ ಗೊಂಗೊಡಲ್ಲೇ ಎಂಚಿನ ಪದ್ಯ ಉಂಟು ಎಂಚಿನ ಗುಂಗಲ್ಲಿ പൊന്നുലേക്ക് ವಾಯ್ಸ್ ಮೆಸೇಜ್ ಅಂತಂದ್ರೆ ಭಯಂಕರ ಮಾರೆ ಎಂಜಿನ പൊതുവാത്തേർന്ന ಅದೇ ಆತು ಬುರ ಬೋಡಾ ಕ್ಲಿಯರ್ ಅದು ಗೊತ್ತಲ್ಲ ಇತ್ತದಲ್ಲೇ ಫಾಲೋ ಮಾಡ್ಕೊಂಡು ಆ ಟೊಪ್ಪಿನ ಎತ್ತಾಕೊಡು ಫುಲ್ ಮೊಬೈಲ್ ಡೇ ಪುಂಡಿ ದಾದಜ್ಜಿ ಅಂದಂದು ಗೊತ್ತಾನೆ ಒಂಜಿನ ತೂತೇನೆ ಕಾರಡು ದಾಲಜ್ಜಿ ಅಂದು ಫುಲ್ಲು ಚಿಂಟು ಚಿಂಟು ಬಿನ್ನೇರ್ ಬೈದೇರ್ ಬಿನ್ನೇರ್ ಆಗ್ಲೇ ಮುಲ್ಪದಾಗ್ಲತ್ತ ಜ್ಯೂಸ್ ಕೊಡ್ತು ಜನ ಕೊರ್ಲೆ ಕೊರ್ಲೆ ದೀಪಕಣ್ಣ ದೀಪಕಣ್ಣ ಅಯ್ಯೋ ರಂಜುಂಜಿ ರಡ್ಡು ಪಾತೆರ ಕ್ರಮತ್ತ ಹಾಂ ಹಾಂ ಮೈನ್ ಅಕೌಂಟ್ ಹಾಂಡ ಅಂದ ಈರುಳ್ಳಾರ ದಂಚ ಅಪ್ಪ ಅಪ್ಪ ಬತ್ತೇರಾ ಅಂದು
ಅವನಿದ್ರೆ ಯಾರು ರಸಂಗ ಎಟ್ಟೆ ಚೌಕಿ ಗೋತು ಇರ್ಬತ್ತನೇ ಅವನ ಸಿಗತಿ ತೂಪನಾಗ್ಲಿ ಎನ್ನು ಬೇರೆ ಬಲ್ ಡ್ಯಾನ್ಸ್ಗೆ ಬೈದಿನಿ ತೂನಾಗ ಅಂಚೆನೆ ಹೋಯ್ತೀನಿ ಡ್ಯಾನ್ಸ್ಗೆ ಬೈದಿನಿ ಅಲಾಗ ಎಕ್ಕಡ್ದಂಗೆ ಎತ್ತೆ ಟೊಪ್ಪಿದ ಇರ್ನ ಪುಲ್ಲಿನ ಬಗ್ಗೆ ಇರ್ದಾರ ರಟ್ಟು ಬಾತೇರ ಬಚ್ಚಿರೋಲು ಕಣದ ಗೊತ್ತೇರ ಆಯ್ಗೊಕ್ಕ ತಿಂಡಿ ಮಟ ಇದೀನ್ ಬಿಚಾರದಿ ತಿನ್ಪೇರು ತಿನ್ಪಾರ ಎನ್ನಾಜಿ ತಿನ್ಪೇರು ಎನ್ನಾಜಿ ಸ್ಪೆಷಲ್ ಎನ್ನಾಜಿ ತಿನ್ಪೇರು ಓಕಾ ಇಲ್ಲದ ಬೆನ್ಪುಣೆ ಬರಾರೆ ಅಂದೆ ಎಲ್ಲ ಪರ್ಪಂಚನೆ ಎಟ್ಟುಂಡೆ ಬಾನ ಬೆಚ್ಚ ನೀರಾಯಿಜಿ ಚೌಲ್ ನೀರು ಅಂಡ ಬೆಚ್ಚ ನೀರ ಪರ್ಪುಜಿ ಅಂಡ ಎಟ್ಟುಂಡೆ ಚೂರು ದಾದಾ ಕಲೆಪ್ಪೇರು ಪಕ್ಕಡೆ ಕಂಗಾರ್ತು ಬಜ್ಜೆ ಕಲೆಪ್ಪೇರು ಇಲ್ಲದ ಬೇಲೆ ಪೂರ ಆರೇ ಮನ್ಪುಣೆ ತುಯ್ಯರ ಮಾತ್ರ ಆಯ್ತ ಪಿಂಚ ತುಯ್ಯರ ಮಾತ್ರ ಆತೆ ಬೇರೆ ಪೂರ ಆರೇ ಮನ್ಪುಣೆ ಇಲ್ಲದ ಆರ್ನ ಅಮ್ಮಗೆ ಚೂರೊಂದು ಕಣ್ಣು ಕಣ್ಣು ಪೂರ ತೋಜಿ ಬಿಸಿ ಬಿಸಿ ಲಕ್ಷ ಟಿವಿ ಬರ್ಪೇರೆ ಚಿಂಟು ಬಾಬೆ ಬರಂದಿಲ್ಲೇರ್ ಚಿಂಟು ಬರಂದಿಲ್ಲೇರ್ ಜ್ಯೂಸ್ ಹೆಂಗಿಜ್ಜ ಬೆಚ್ಚ ನೀರು ಮಾತ್ರ ಆಯ್ಜಿ ಚೌಲ್ ನೀರೇ ಮನ್ಪೊಡಿತೀನಿ ಬಲೆ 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 రాదా మరి పోయి రోడ్డు పోపనకి లేని పొరలు ఎప్పును ఓ వంచ ఇరిపోపారా రోడ్డు సరి పండు సరి ఇంచ వంతులే రోడ్డు కాయత ఇంచ తోజ్జి అమ్మ అమ్మ చింట చింట ಅದೇ ಒಂಜಿ ಗ್ಲಾಸ್ ಈತ್ ಬರ್ತು ಅಂತ ಅದೇ ಆಯ್ ಪೊರ್ಲೆತ್ತಾಯಿ ಚಿಂಟು ಬಾಬೆ ಚಿಂಟು ದಾದು ಪುಣಿ ಪೊಡಿ ಚಿಂಟು ಒಂದೇ ಮುಳ್ತಿಲೇಕೆ ಚಿಂಟು ಇರ ಬರಡೇನಾ
ಅಜ್ಜಿ ಬಂಡೇರೆ ಕಡೆ ಓನ ಸುಂತೆ ನಿತ್ಯ ಪಿರೋನ್ ಪೇರ್ ಇರ್ ಪಿರೋನ್ಯ ನಡ್ಸರ್ತಿ ದೊಂಡೆ ತಿಕ್ಕೊಂಡು ನನ್ನ ಕೇಕ್ ಏರ್ನ ಜೋರ್ದ ಮೆಲ್ಲ ತಿನ್ನೋಡ ದೊಡ್ಡು ಉಂಡು ಬಂದು ಸಾರಿ ಮುಕ್ಕುನತ್ತು ರಂಜಿತನ ಫುಲ್ ಫ್ಯಾನ್